ನಮಸ್ಕಾರ ನಮ್ಮ ತುಳುವರಿಗೆ ಇನ್ನಿತ್ತ ವೀಡಿಯೋಡೊಂಜಿ ಟ್ವಿಟರ್ ಟ್ವೀಟ್ ಮನ್ಪುನ ಐತ ಬಗ್ಗೆ ಪನೊಂದುಲ್ಲ ಎಂಚ ಟ್ವೀಟ್ ಮನ್ಪುನ ಎಂಚ ಟ್ವಿಟರ್ ಡೌನ್ಲೋಡ್ ಮನ್ಪುನ ಬೊಕ್ಕ ಆರ್ಟಿಕಲ್ 3474 ತುಳು ಒಂಜಿ ಹೊಸತು ಟ್ವೀಟ್ ಆವೊಂದುಂಡು ಅವಲ 11 ತಾರೀಕಿಗೆ ಐಕ್ಲ ರೆಡಿ ಆಪುಂಡು ಮುರಣಿ ಆಯ್ನ 4 ಲಕ್ಷ ಟ್ವೀಟ್ ಮಂತಿದ್ದಾರೆ ಬಾರಿ ಖುಷಿ ಆತನ ಅವಳ ತುಳು ನಾಡಿದ 4 ಲಕ್ಷ ಟ್ವೀಟ್ ಆತನ ಹೌದಾದ ಪಂಡ ದಾದ ಟ್ವೀಟ್ ಅಂತ ನೀನು ಮುರಂದ ವೀಡಿಯೋ ಬೋಡ್ತಾನೆ ತೂವಲಿ ಬಾರಿಸೋ ಕೊಡಿ ಟ್ವೀಟ್ ಮಂತಿದ್ದಾರೆ ಆ ವೀಡಿಯೋಗಳ ಸಪೋರ್ಟ್ ಕೊಡ್ತಾರೆ ಆಯ್ನಂತ ಈ ವಿಡಿಯೋನ ಶೇರ್ ಮಾಡ್ಕೊಳ್ಳಿ ಈ ವಿಡಿಯೋದ ದಾದ ಟ್ವೀಟ್ ಮಾಡ್ಪಾರ ಆ್ಯಸ್ ಆರ್ಟಿಕಲ್ 3474 ತುಳು ಆ ಬೋಡ್ತಾನೆ ಡಿಸ್ಪ್ಲೇ ತೋಚ್ಪಾಯ ಬೋಡ್ತಾನೆ ಕಿಲು ತೂವಲಿ ఆయన ಎಂಚ ಟ್ವೀಟ್ ಮನ್ಪುಣಿ ಎಲ್ಲ ಟ್ವೀಟ್ ಮನ್ಪಾರ ಗೊತ್ತಿದ್ದಾನೆ ಇಂಕೆ ಬೋಡ್ತಾನೆ ಟ್ವೀಟ್ ಮನ್ಪೊಲಿ ಐಲ್ಲ ಬಂದು ಕೊಡ್ಪೈತೆ ಏನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿರ ಸಬ್ಸ್ಕ್ರೈಬ್ ಮನ್ಪೊಲಿ ಬೊಕ್ಕ ಸೈಟ್ ಇಟ್ಟು ತೋಜಿನ ಬೆಲ್ ಐಕಾನ್ ಒತ್ತಲಿ ದಯಪಂಡ ಹೊಸ ವೀಡಿಯೋದ ನೋಟಿಫಿಕೇಶನ್ ತಿಕ್ಕೊಂಡು ನಮ್ಮ ದಾಯಿ ಟ್ವೀಟ್ ಮನ್ಪುಡು ಐತ ಬಗ್ಗೆ ಪಣಂದಲ್ಲಿ ದಾಯಿ ಟ್ವೀಟ್ ಮನ್ಪೊಡೋಣ ನಮ್ಮ ಈ ಭಾಷೆ ಕೊಂಚ ಮಾನ್ಯತೆ ತಿಕ್ಕೊಡೋಣ ಇಕ್ಕ ನಮ್ಮ ಟ್ವೀಟ್ ಮನ್ಪೊಡ ಅವಳ ಈ ಸರ್ತಿ ನಮ್ಮ ರಾಷ್ಟ್ರಪತಿ ಮುಟ್ಟ ಅಪ್ಪೆ ಭಾಷೆಗೆ ರಾಷ್ಟ್ರ ಮಟ್ಟಡು ಮಾನ್ಯತೆ ತಿಕ್ಕೊಡೋಣ ಟ್ವೀಟ್ ತುಳುನಾಡು ಅಭಿಯಾನಗೂ ಪೂರೆಲ್ಲ ಪಾಲಿಬಾಡೋಡು ಪಂಡ ಪೂರೆಲ್ಲ ಸೇರೋಡು ನಮ್ಮ ಈ ಭಾಷೆಗೆ ಮಾನ್ಯತೆ ತಿಕ್ಕೊಡೋಣ ನಮ್ಮ ಟ್ವೀಟ್ ಮಾಡ್ಕೊಡ ಈ ಟ್ವೀಟದ ಬಗ್ಗೆ ಪಣೊಂದಿಲ್ಲ ಈ ಟ್ವೀಟಡ್ ಎಂಚಿನ ಪೂರ ಆಪುನು ಬಂಡ ಒಂಜಿ ಟ್ವೀಟ್ ವೈರಲ್ ಅನ್ನ ಪೂರೆಲ್ಲ ಗೊತ್ತಾಪುಂಡು ಐಷ್ಟು ತನಕ ನಮ್ಮ ಏರಿಯಾದ ಎಂಚಿನ ಪೂರ ಆವೊಂದನ್ನು ಗೊತ್ತಾಪುಂಡು ಆ್ಯಸ್ ಆರ್ಟಿಕಲ್ 3474 ತುಳು ದಾದ ಪಂಡ ಕರ್ನಾಟಕ ತುಳು ಭಾಷೆಗೆ ಅಧಿಕೃತ ಭಾಷೆ ಮನ್ಪರೆ ಬುಡ್ಜನ ಕಾರಣ ಇಕ್ಕೊಂದು ನಮ್ಕೊಂದು ಬೇತನೆ ಸಾಧ್ಯ ಉಂಟು ಅವು ಇಂಚಿನ ಬಂಡ ರಾಷ್ಟ್ರಪತಿ ಮುಖಾಂತರ ಮುಖ್ಯಮಂತ್ರಿ ಪನ್ಪುನಿ ಇಂಚೆ ಆರ್ಟಿಕಲ್ 347 ಪ್ರಕಾರ ಒಂಜಿ ತುಳು ಭಾಷೆಗೆ ಅಧಿಕೃತ ಭಾಷೆ ಮನ್ಪೋಡು ಪಂಡದು ಒಂಜಿ ಪ್ಲೇಸ್ಡ್ ಐಷ್ಟು ಜನ ತುಳು ಪಾತ್ರನಿತ್ತನ ಆ ಭಾಷೆಗೆ ಒಂಜಿ ಮಾನ್ಯತೆ ತಿಕ್ಕೊಡು ಒಂಜಿ ಬೇಡಿಕೆ ನಮ್ಮ ದೀಪನಿ ಅವು ಪನ್ಪುನ ಆರ್ಟಿಕಲ್ 3474 ತುಳು ಅಂಚೆ ಇಕ್ಕಲು ಟ್ವೀಟ್ ಮಂತ್ ನಾಡಿ ಪಂಡ ಒಂಜಿ ಪ್ಲೇಸ್ಡ್ ಹೆಚ್ಚು ಜನ ಐಷ್ಟು ಪಾತಿರೊಂದುಲ್ಲೇರು ಅಕ್ಲೆ ಗೊತ್ತನ್ಪುಂಡು ನಮ್ಮ ಈತಿ ಜನ ಉಳ್ಳ ಟ್ವೀಟ್ ಮಂತ್ನ ಅಕ್ಲೆ ಗೊತ್ತಾಪುಂಡು ಈತಿ ಜನ ಉಳ್ಳ ಅಂತ ಟ್ವೀಟದ ಬಗ್ಗೆ ಮುರಣಿಲ್ಲ ಪಂತ ಐತೆ ಬೋಡ್ತಾನೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ತೆ ಇಂಚ ಟ್ವಿಟರ್ ಅಕೌಂಟ್ ಓಪನ್ ಅನ್ಪುನ ಆಯ್ನು ಪೂರ ಡಿಸ್ಕ್ರಿಪ್ಷನ್ ಕೊಡ್ತೆ ಇತ್ತೊಂಜಿ ಈ ನೇನು ಎಂಚ ಟ್ವೀಟ್ ಮನ್ಪುನಿ ಅಂತ ಪಂದು ಕೊರ್ಪೆ ಟ್ವೀಟ್ ಮನ್ಪರ ಗೊತ್ತಿದ್ದ ಟ್ವೀಟ್ ಮಂತನ ಟ್ವೀಟ್ ಮಂತನ ಆತ ಹೆಚ್ಚು ಅವನು ಓಪನ್ ಟ್ವೀಟ್ ಐನ ಇಕ್ಲಿ ಮನ್ಪೊಲಿ ಬೋಡ್ತಾನೆ ಎನ್ನ ಬೋಡ್ತಾನ ನೀನು ಬೋಡ್ತಾನೆ ತೋಚ್ಬಾಯ್ಕ್ಲಿ ಅವಳ ಟ್ವೀಟ್ ಮನ್ಪುನಿ ಎಂಚಂದ್ರೆ ಏರು ಟ್ವಿಟರ್ ಹಾಕೊಂಡು ಓಪನ್ ಅಂತಿದ್ದಾರೆ ಓಪನ್ ಅನ್ಪರೆ ಗೊತ್ತಿದ್ದು ಎಂಚ ಟ್ವೀಟ್ ಮನ್ಪುನಿ ಅವಳ ಗೊತ್ತಿದ್ದಾನೆ ನಾನು ಬಂದು ಬರ್ಪೆ ಫಸ್ಟ್ ಸೀದಾ ಯೂಟ್ಯೂಬ್ ಹೋದು ತುಳು ಟ್ಯಾಕ್ ಮಾಡೋದು ಸರ್ಚ್ ಮನ್ಪಲಿ ಸರ್ಚ್ ಮಂತದಾಕ ಇಂಚೆ ಬರ್ಪುನಿ ಇದು ಸುಮಾರು ವೀಡಿಯೋನೇ ಕ್ಲಿಕ್ ಮಂತದ್ದು ನೆಟ್ ವೀಡಿಯೋಗೆ ಬೋಂಡ ಮುಲ್ಪ ತೂವಲಿ ಕೊಡ್ತೀನಿ ಎಂಚ ಟ್ವಿಟರ್ ಅಕೌಂಟ್ ಕ್ರಿಯೇಟ್ ಮನ್ಪುನಿ ಆ ಮುರಣಿದ ವೀಡಿಯೋ ಮಂತದಿನಿ ಆಯ್ತಾ ಬಗ್ಗೆಲ್ಲ ಬಂತೆ ಆಯ್ತ ಬಗ್ಗೆ ತೋಡು ಒಂಜಿ ಲೈಕ್ ಕೊಡ್ದು ಇಕ್ಲಿ ಬೋಡ್ತಡೆ ಇಕ್ಲಿ ಈ ವಿಡಿಯೋ ಇಷ್ಟಾನ ಶೇರ್ ಮಾಡ್ಪಲಿ ಪೂರೆಲ್ಲ ಕೊತ್ತೋಡು ಆಷ್ಟು ಜನ ಕೊತ್ತೋಡು ಪಂಡ ಶೇರ್ ಮಾಡ್ಕೊಳ್ಳಿ ಟ್ವೀಟ್ ಮಾಡ್ಪುನಿ ಬೋಡ್ತಾನೆ ನೇಟ್ ಪಂದು ಕೊರ್ಪೆ ಈ ವಿಡಿಯೋಡಿ ಆ ವಿಡಿಯೋಡಿ ಉಂಡು ಬೋಡ್ತಾನೆ ತೂವಲಿ ಇತ್ತ ಬೇಕಾದ ಓಡಿತಾನೆ ಪಂದು ಕೊರ್ಪೆ ಎನ್ನ ನೇಟಿ ಟ್ವಿಟರ್ ಎಂಚರು ಟ್ವೀಟ್ ಮಾಡ್ಪುನಿ ಬಂದು ಆ ವಿಡಿಯೋ ತೂದು ಇಕ್ಲು ಪೂರ ಗೊತ್ತಾಂಡ ನೆಕ್ಸ್ಟ್ ಇಕ್ಲು ಟ್ವಿಟರ್ ಓಪನ್ ಅಂತದಾನ ಸರ್ಚ್ ಮಾಡ್ಪಲಿ ತುಳ್ಟ್ಯಾಕ್ ಪಂಡದು ತುಳ್ಟ್ಯಾಕ್ ಸರ್ಚ್ ಮಂತದಾಗ ಅದಕ್ಕೆ ಇಂಚೆ ಕ್ಲಿಕ್ ಮಂತನಿ ಇಂಚೆ ಬರ್ಪುಂಡು ಅಟ್ ಏನು ಟ್ವೀಟ್ ಮಂತದುಪ್ಪೆ ಬೊಡ್ತು ನಿಕ್ಕು ತೋಳಿತ್ತು ಒಂಚೂರು ನೆಟ್ವರ್ಕ್ ಒಂಚೂರು ಸ್ಲೋ ಆಯ್ತಾನೆ ಕಾರಣ ಒಂಚೂರು ನೇಕ ರಿವೀಟ್ ಒಂದು ಕೊರೋನಾನು ಕೊಡ್ತಂಡ ಟ್ವೀಟ್ ಮನ್ಪುನಿ ಎಂಚೆಲ್ಲ ಅವಲ ಕೊಡ್ತೇನೆ ಕೊಡ್ತಂಡ ನೀನು ಮಂತೆ ರೀಟ್ವೀಟ್ ಮಂತು ನಾನು ಆತಿ ఒక నేట్ పడుతున్న ఫాలో మన్పొడిక్లే పొడిత్తన అది అట్లా జనిక్లు దాలో ఫాలో మంతది ఇంకొంచెం రివీట్ కొరున్నాను ఆయన పాడుಪ್ಪೆ ಅದಿನ ಬೇಗನೆ ಪಾಡುವೆ ಬೇಗ ಕಾಂಡೇನೆ ఆయన ಕೊಡ್ದು ರಿಟ್ವೀಟ್ ಮಂತ್ ನಾನು ಬೊಕ್ಕೈಕ್ಲಿ ನೆಕ್ಸ್ಟ್ ಈ ವಿಡಿಯೋ ಬೇತಕ್ಲೆ ಬೋಡಿತ್ತಿನ ಶೇರ್ ಮಾಡ್ತಾ ಐಷ್ಟು ಟ್ವೀಟ್ ಆವಡು ಮುರನಿ 4 ಲಕ್ಷ ಟ್ವೀಟ್ ಆತನು ಬಾರಿ ಖುಷಿ ಆತನು ಈ ಸತಿ ಇದು 8 ಲಕ್ಷ ಮುಟ್ಟ ಆವಡು ಪಂಡತಿ ಈ ವಿಡಿಯೋನ ಆಯ್ನ ಅಂತ ಶೇರ್ ಮಾಡ್ತೀನಿ ಈಗ ನಾ ಫ್ರೆಂಡ್ಸಿಗ್ಲ ಶೇರ್ ಅಕ್ಲಿಗ್ಲೆ ಗೊತ್ತಾವಡು ಇಂಜಿನ ಅವನನ್ನು ಪಂಡದು ಆಯ್ತ ಬಗ್ಗೆ ಒಂದಲ್ಲೇ ಈ ವಿಡಿಯೋ ಇಷ್ಟ ಆದಿತ್ತಂದರೆ ಈಗ ಲೈಕ್ ಅನ್ಪ್ಲೆ ಶೇರ್ ಅನ್ಪ್ಲೆ ಕಮೆಂಟ್ ಅನ್ಪ್ಲೆ